హలో హాయ్ గుడ్ మార్నింగ్ యానికి ಮುಖ್ಯ ಪೃಥ್ವಿ ಕೊಟ್ಟರೆ ಯೂಟ್ಯೂಬ್ ಚಾನಲ್ಗೆ ಸ್ವಲ್ಪ ಮೇಲೂ ಅಂಚನೈತೆ ಕಾಂಡದ ಬ್ಲಾಗ್ ಮಂತಂದ್ರೆ ನಾ ಬೇಲೆಗೆ ಬಿದ್ದಾಡ್ನಿ ಅಂಚ ಬೇಲ್ದಲ್ತ ಅಂತ ಬ್ಲಾಗ್ ಮಂತದ್ದು ಪೂರೈತೆ ತಿಕ್ಕೇರು ನಾನು ಬಿದ್ದಾಡ್ನು ಓಕೆ ಬಲೆ ಪೋಯ್ ಎನ್ನ ಗೊಬ್ಬು ನೋಡಿ ರೆಡ್ ఏందన్నా లూడ ఎంచాపు కాదు నాకు వేలిచ్చి లూడ ಒಂಜಿ ಛೇ ನಾಲ್ಕು ಯಾ ಪಾಟ ಓಡಿಗೆ ಓಡಿಗೆ ನೀ ಮರ್ಲಿ ಬಾಸ್ಕೆಟ್ 6ರದ್ದು 17 ಮತ್ತು 20 ಸರಿ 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 ಆಗಿ ಸರಿ ಸರಿ ಹೊತ್ತು నీకు జన్మ మంచి గుర్రాలి తథాస్తు పవన్ విత్తువారు తోట నీకు మంచి గుర్రాలి ఇదన్న సాప ಒಂಜಿ ರೆಡ್ ಮೂಜಿ ನಾಲ್ ಐನ್ ಐನ್ ಯಾವ ಮಾಡುದ ಅಲ್ಲ ಅವ ಹೆಂಗಿತ್ತ ಕ್ಲೀನ್ ತೂಕಣ ಊರ್ಜಿ ಯೇ ವಿನ್ನರ್ ಆಫ್ ಮ್ಯಾಚ್ ಅಣ್ಣ ವಿನ್ನೈ ಪವನ್ ಜನ್ಮ ಇನ್ನ ಜವಾನ್ ಮಚ್ಚದ ವಿನ್ನರ್ ಈ ಪೂರ್ಣ ಪಣ್ಣಕ್ಕೇನು ಒಂಜಿ ಊರ್ಲು ಐನು ಒಂಜಿ ನನಗೆ ನಾನು ಎಂತ 1 2 3 4 5 ಐನು 1 2 3 4 5 ಬೇವರ್ಸಿ ಮೂಳಿತ್ತೀನಿ 1 2 3 4 5 ಕೋಟೆ ಎಂಚಿನ ಒಂಜೆತ ಮಾರೆ ಐದಾದೆ ಒಂಜಿ ವಿನ್ನರ್ ಆಫ್ ದ ಕಂಟ್ರಿ ಒಂಜಿ ನಮ್ಮ ಒಂದು ಗೊಬ್ಬನ ಐನು ಏ ಸಿರಿ ಐನಿಯಾ ಐನ ಕುಡುಡಿ ಒಂಜಿ ವಿನ್ನರ್ ಆಫ್ ದ ಕಂಟ್ರಿ ತಿಜ್ಜಪ್ ಓಲು 2 4 2 3 4 ಒಂಜಿ ರೆಡ್ ಆಜಿ 1 2 3 4 5 6 ಒಂಜಿ ಒಂಜಿ ಬಾಯ್ 4 1 2 3 4 ಆಯಿ ವಿನ್ನು ಮಾರ ನಾ ಮ್ಯಾಚ್ ಇಚ್ಚಿನ 1 2 3 4 ನಮ್ಮೆ ಏನು ಹಾವು ಏನು ಆಟಾಡಿ ಏನು ವಿನ್ನದು ಮಾಡ್ರಿ ದೈ ಚಲೋ ಅಲ್ಲ ಅಲ್ಲ ಆಜೆ ನಿನ್ನ ಬೆರಿಯ ದೈವ ಅಣ್ಣ ಓಡೆಗಿ 4 ಓಡೆಗಿ 4 ಓಡೆಗಿ 4 ಇಡೆಗಿ ನೀನು ಕೆಪ್ಪಳಾಗಿ ಮಾರೆ ಸಾಕು ಮಿತ್ತು ಹೋದು ಇತ್ತೆ ಇಜ್ಜಿ ವಾಂದಿಲ್ಲ ಅಣ್ಣ 4 ಉಲ್ಟೆಂಜೆ ಬರ್ಬಿಡಿ 4 ಇಂಚನೆ ಬರ್ಬಿಡಿ ಇಡೆಗಿ 4 ಈ ಡೋಂಗಿ ಬಂತತ ಡೋಂಗಿ ಬಂತನೆ ಗಿಂಚನೆ ನನ್ನ ಸಾಪ ಡೋಂಗಿ ಅಂಜ ಅವಲೆ ತಪ್ಪದಿತ್ತು ಯಾರು ತಪ್ಪದಿನ ಅವಲೆ ಬಿರ ದೀಪ ಈಗ ರಾಹುಲ್ ಮಿತ್ತುಕೊಂಡು ಏನು ಮೇರ್ಬೋದು ಬಿರ ಆಜಿ ರೆಡ್ ಬೂರ್ದ ನೇ ಸುರುತ 5 ಪಕ್ಕ ಆಜಿ ಬೂರ್ದು ತುಲೆ ದಾದನ್ ಪುಣ ಅವಸ್ಥೆ ತುಲೆ ಸಿಕ್ಕ ಮೇರೆ ತುಲೆ ತುಲೆ ಆಯ್ ಬನ್ನಿ ಬೇರೆ ಇಟ್ಟಿದೆ ಮಲ್ಲ ಡಿಸೈನ್ ಫ್ಲೈಟ್ ಬರೋ ಫ್ಲೈಟ್ ಫ್ಲೈಟ್ ಬರೋ ತುಂಬೇರಿ ಗಾಳಿ ಫಸ್ಟ್ ಕ್ಲಾಸ್ ಕುಡಿದಿಲ್ಲ ಈ ಇಡಿಲ್ಲ ಅಂತ ಸ್ಟೇಡಿಯಂ ಒಂದು ಕಟ್ಟಿಂಗ್ ಅವನುಂಡು ವಿಡಿಯೋ ಕಟ್ಟರೆ ಎಂಜಾಯ್ತೆ ಪೂರ ಕಟ್ಟಿಂಗ್ ನಮ್ಮ ಇಡೀತೀರ ಕಾಫಿ ಕಾಟ ಫ್ಲೈಟ್ ಯಾನು ಗೊಬ್ಬೆ ಸರಿ ಗೊಬ್ಬೆ ಕಪ್ಪೆ ಬೈದು ತುಲಿ ಈಜ ಅಂತ ಒಂದು ಬಿಕ್ಕಿದೆ ಪೊಡಿಗೆ ಆಡೊಂದು ಪೊಡಿಗೆ ಅವಲೆಡ್ಡೆ ಯಾರು ಬಿಡಿಯಾ ಈ ಉಂಟು ಎಂಗ್ಲು ಉಳ್ಳಾಲ ಅದು ಬೇಲೆ ಅಂಚ ಅದು 3 ಇಂಚು ಬೈದ 3 ಇಂಚು
ಬೀಚ್ ಪೂರ ಉಲ್ಲಲ್ಲ ತಿರುಗಿ ಬರ್ತೀವಿ ಪೊಟ್ಟ ಪೂರ ಅಂಟ ತೆತ್ತದು ನನ್ನಲ್ಲಿ ಹೋಗ್ತು ಬೇಡ ಅನ್ಪೇರ ಸನ್ನೆ ಪೊಟ್ಟ ಸುಟ್ಟಿದೆ ಈಗ ಪೈ ಪೈ ನಾನು ಮಸ್ತ್ ಪೊಟ್ಟ ತೆತ್ತೆ ಎನ್ನ ಪೊಟ್ಟ ಸೋಕ್ ಬೈದದು ನೀ ಒಂಜಿ ಪೋಸ್ಟ್ ಅನ್ಪೆ ಇದು ಇನ್ನು ಯಾವ ಹಾಂ ಹೇಳ್ರప్పుడు